ಅಂಕುಲ್ ಅಕ್ಕಗ ಸರ್ಪ್ರೈಸ್ ಕೊರೊಂದುಲ್ಲ ಮ್ಯಾಗಿ ಚಾಟ್ ಮಂತಂದುಲ್ಲ ಅಕ್ಕ ಆಂಡ ಲೈಟ್ ಬತ್ತಂಡು ಉಂಡು ನಮ್ಮ ಅಂಚಿ ಗ್ಯಾಸ್ ಫ್ರೈ ಮಲ್ಪರಿದಿತ್ತೋಲು ರಿಯಾಕ್ಷನ್ ಎಂಚೊಪ್ಪು ನಿಂದು ಬಲೆ ಅಕ್ಕ ಪಿಂತುಲೆ ಎಂಚ ಆತಂಡಿ ಶೋಕ್ ಆತಂಡೆ ಮಾರ್ನಿಂಗ್ ಮಾತೆರೇಗಿಲ್ಲ ಇನಿ ಅಂಕುಲ್ ಅಕ್ಕಗ ಸರ್ಪ್ರೈಸ್ ಕೊರೊಂದುಲ್ಲ ಮ್ಯಾಗಿ ಚಾಟ್ ಮಂತಂದುಲ್ಲ ಅಕ್ಕ ಬಾಲೆಗೆ ಇಂಜೆಕ್ಷನ್ ಕೊರ್ರಬೇಕು ಐಕು ನಮ್ಮ ಅರೆಗೆ ಸರ್ಪ್ರೈಸ್ ಕೊರೊಂದುಲ್ಲ ಬೊಕನಿಗಲೆ ದಾದಸ ಶಬ್ದ ಎಂದು ಗೊತ್ತುಂಡೆ ಇತ್ತುಲೆ ಬರ್ಸ ಬರೋದುಂಡು ಜೋರು ಅಂಚದು ನಮ್ಮ ಪಿದಾಯ್ಡ್ ಮಲ್ಪು ನೈಟ್ ಇತ್ತ ಬೊಕುಲಾಯ್ಡ್ ಮಲ್ತವೇನೆ ಕಿಚನ್ ಐಕೆ ತುಲೆ ಕರೆಂಟ್ ಪೋಂಡು ಕತ್ತಲೆ ಅವೊಂದು ತುಲೆ ಬರ್ಸ ಬರೋದುಂಡು ತೋಜುಂಡೆ ಜೋರು ಜೋರು ಬರೋದುಂಡು ನಮ್ಮ ಅಂಚಿ ಕರೆಂಟ್ ಪೋತುಂಡು ಕತ್ತಲೆ ಹಾಕೊಂಡು ಮಲ್ಪರೆ ಏನ ಮಲ್ಪು ನಿಂದು ಗೊತ್ತಿದ್ರಿ ಇದು ಕರೆಂಟ್ ಬತ್ತಿ ಕುಳ್ಳೆ ಮಲ್ತಂಡ ಲೇಟ್ ಆಪುಂಡು ಅದಾಗ ಅಕ್ಕ ಬರ್ಪೇರು ಏನಾಪುಂಡು ಪಕ್ಕ ಸರ್ಪ್ರೈಸ್ ಹಾಳಾಪುಂಡು ಮುಲ್ಲ ಮ್ಯಾರೇಂಜ್ ಮಲ್ದೀತ ಏನ್ ಮಲ್ದೀತ ತುಲೆ ಐಕು ತುಲೆ ಕುರ್ಕುರೆ ಟೊಮೆಟೊ ಕೆಚಪ್ ಲೇಸ್ ಒಂದು ಟೊಮೆಟೊ ಲೇಸ್ ಬಕ್ಕ ಒಂದು ಪೂರ 5 ಪ್ಯಾಕೆಟ್ ಮ್ಯಾಗಿ ನಿಕಲಿಗಲಿ ಓಲ ಲೇಸ್ ಪಾಡೋಲಿ ಬೊಕೆ ಜನ ಉಲ್ಲೇರ ಆತ ಮ್ಯಾಗೆ ಪಾಡೋಲಿ ಓಕೆನೆ ಮುಲ್ತುಲೆ ಬರ್ಸ ಬರೋದುಂಡು ಇತ್ತೆ ಮ್ಯಾಗಿನ್ ಗುದ್ದೊಂದುಲ್ಲೋಲು ಮೂಲೆಂಕಲಿನಿತ ಶೆಫ್ ಈರುಳ್ಳಿ ಪೂರ ಹೆಂಗೆ ಕಟ್ ಮಲ್ಪೇವ ಆನಿಯನ್ ಟೊಮೆಟೊ ಪೂರ ಅವು ಪಾಡತ್ತ ಉನ್ಮಲ್ ಕಾಂಡ ಲೈಟ್ ಬತ್ತಂಡು ಉಂಡು ಪೂರ ಜನಗಳು ಪಂತಿನ ಹೇಳ್ತಂದುಲ್ಲೆ ಮ್ಯಾಗಿನ ಗುದ್ದಿಯೋಲ ತ್ಯಾನಿಗಲೆ ತೋಪಾಯೆ ಅವೇನು ಫುಲ್ಲು ಗುದ್ದುದು ಇತ್ತೆಲ್ಲ ಗ್ಯಾಸ್ ಫ್ರೈ ಮಲ್ಪರಿದಿತ್ತೋಲು ಅವು ಜಾಸ್ತಿ ಉಂದವರೆ ಬಲಿ ಕರೆಂಟರೆ ಚೂರೇ ಕರೆಂಚನೆ ಯಾವ ಆಲು ಗ್ಯಾಸನ್ನು ಆನ್ ಮಾಡ್ದೋಲು ಉಂದೇನೆ ಜಾಸ್ತಿ ಕರೆನ್ಸರೆ ಬಲ್ಲಿ ಅಂತ ಸುರುಕೆ ಪಂತೈತೆ ಇತ್ತೆಲ್ಲ ಅವೇನು ಫ್ರೈ ಮಲ್ತಂದುಲ್ಲೋಲು ಗ್ಯಾಸನ್ನು ಸ್ಲೋಟೆ ದೀವೋಡು ತುಲೆ ಮೀಡಿಯಮ್ ಡಾಲ್ದಿತ್ತೋಲು ತುಲೆ ಒಂದು ಇಂಚ ಕಲರ್ ಬರೋಡು ಫ್ರೈ ಮಲ್ತಿ ಬೊಕ್ಕ ಫ್ರೈ ಮಲ್ತಿ ಬೊಕ್ಕ ಇಂಚ ಕಲರ್ ಬರೋಡು ನಮ್ಮ ಗ್ಯಾಸ್ಲ ಬಂದ್ ಮಲ್ದ ಆಫ್ ಮಲ್ದ ಫ್ರೈ ಮಲ್ತಿ ಬೊಕ್ಕ ಇಂಚ ಕಲರ್ ಬರೋಡು ಮಲ್ಪುಲೆ ನಿಗುಲ್ಲ ಟ್ರೈ ಮಲ್ಪಿ ಒಂದು ಶೋಕ್ ಆಪು ಆ್ಯನಿಗಲೆ ತಿನ್ಪಿನ ಆ್ಯಕ್ಷನ್ ತೊಪ್ಪ ಏನು ಸೊಪ್ಪುನಿ ಆ್ಯನಿದ ಟೊಮೆಟೊ ದೆಕ್ಕರೆ ಪೋಂದುಲ್ಲೆ ತುಲೆ ಬರ್ಸ ಕಮ್ಮಿ ಆಂಡು ಒಂಚೂರಿತ್ತೆ ಟೊಮೆಟೊ ದೆಕ್ಕರೆ ಪೋಂದುಲ್ಲ ದೊಂಬತ್ತು ನಂಡು ಒಂದು ನೀರುಂಡತ್ತ ಫುಲ್ ಕೋಲ್ಡ್ ಉಂಡು ತೂಲಗೆ ಮುಟ್ಟುವುದು ಟೊಮೆಟೊ ನೆಂಕುಲು ಮೂಜಿ ನೆಕ್ ಏನೇ ಮೂಜಿ ಮ್ಯಾಗಿ ಆತ ಐನು ಮ್ಯಾಗಿ ಟೊಮೆಟೊ ಪಾಡುವ ಪುಳಿ ಹಾಪುನತ್ತೆ ಟೊಮೆಟೊ ಪಾಡುವ ಓಕೆನೆ ಟೊಮೆಟೊ ಕನ ಉಲೆ ಬತ್ತೈತೆ ಕಟ್ ಮಲ್ಪುಗ ನಾನು ಟೊಮೆಟೊನು ಕತ್ತಲೆ ತೋಜುನತ್ತೆ ನಾನು ಉಲಾಯ್ ಬತ್ತೆ ನನಗಲೆಗ ಇತ್ತೆ ನೀರುಳ್ಳಿಲ ರಡ್ಡು ಪಾಡೊಂದುಲ್ಲ ಈರುಳ್ಳಿ ರಡ್ಡು ಪಾಡುಜಾ ಒಂಜರೆ ಪಾಡುವ ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಟೊಮೆಟೊ ಸಾರಿ ಲಿಂಬು ಜ್ಯೂಸ್ ಲಿಂಬು ಪಾಡುವ ಓಕೆ ಇದು ತೋಪವೆ ನಾನು ಕಟ್ ಮಲ್ಪುನ ಇದೇಂತ ಟೈಮ್ ಆಂಡ್ ಆರೋಹಿ ಟೈಮ್ ಆಂಡ್ ಅಕ್ಕ 8 ಗಂಟೆ ಬರ್ಪೇರಿ ಇಂತ ಓಡತ್ತ ಬೊಕ್ಕ ಹಿಂಗೆಲ್ಲ ಬೇಗ ಓಡತ್ತ ಟೈಮ್ 10 o'clock ಆಂಡ್ ಉಪ್ಪೋಡು ಮತ್ತೆ ನಮ್ಮ ಅಕ್ಕ 8 ಗಂಟೆ ಬರ್ಬೇಕು 10:15 ಆಂಡಾರ್ ಬರ್ನೆ 8 ಗಂಟೆ ಅಪ್ಪ ನೀನು ಮುದ್ರಂಗಡಿ ದೂರ ಉಂಡೆ ಮಾಮ ಪಡೆದ್ರ ಪೋಯಿನ ಆತೇನೆ ಆಂಡಾಗುಲ್ ಬೇಗ ಬರ್ಪೇರಿಯ ಮೊಗಲನೆ ಫಸ್ಟ್ ಇಂಜೆಕ್ಷನ್ ಎಂಕಲ್ಲ ಬಾಲೆಗೆ ಇಂಜೆಕ್ಷನ್ ಕೊರ್ರೆ ಪೋತೇರ ಮೂಜಿ ಇಂಜೆಕ್ಷನ್ಗೆ ಬಾಲೆಗೆ ಪಾಪ ಅವಿನಿ ಬುಲ್ಪು ಒಡೆ ರಾತ್ರಿ ಬಾಲೆ ಜೈದಿನಿ
ಸೀರಿಯಸ್ ಅಲ್ಲ ಚಿಕ್ಕಪ್ಪ ಬೊಡ್ಸಿ ಚಿಕ್ಕಪ್ಪ ಪ್ಲೀಸ್ ಕಮ್ಮಿ ಅಪ್ಪುನ್ ಚಿಕ್ಕಪ್ಪ ತಿನ್ನೋಚಿ ಅಶೋಕ್ ಮಾಮ ತಿಂದಾರ ಪೂಪೇರ್ ಇತ್ತ ಕಣ್ಣ ನೀರ್ ಬರ್ರೆ ಸುರಾಣಿಂಕ್ ತುಲೆತ್ತೆ ಮೊಲ್ ನೀರುಳ್ಳಿ ಕಟ್ ಮಂತದುಲ್ಲ ಸಣ್ಣ ಕಟ್ ಮಂತ್ಪೋಡು ಜಿಡ ಅವು ತಿನ್ನಾಕ ಎಕ್ದಮ್ ಬಾಯಿಗೆ ತಿಕ್ಕೊಂಡು ಅಂಚ ಅವರೇ ಬಲ್ಲಿ ಸ್ಮೂತ್ ಅವಡು ತಿನ್ನಾಗ ಗೊತ್ತೇ ಅವರೇ ಬಲ್ಲಿ ಜೊಂಬತ್ತಂಗೆ ತುಲ್ಲ ಜೊಂಬತ್ತು ದೊಂಬು ಮೊಲ ನೀರುಳ್ಳಿ ಕಟ್ ಮಂತದ ಬಕ್ಕೆ ಅಂತಿಕ್ವೆ ಮೊಲ್ತುಲೆ ಟೊಮೆಟೊ ಕಟ್ ಮಲ್ತೊಂದುಲ್ಲೋಲು ಸಣ್ಣ ಕಟ್ ಮಲ್ಪವ ನೀರುಳ್ಳಿ ಆತುಜಿ ಕಟ್ ಮಲ್ತ್ ನನ್ನ ಒಂದು ನೀರುಳ್ಳಿ ಒಂದು ನಮರ ಅಡ್ಲ ಪಾಡೊಂದುಲ್ಲ ಓಕೆ ಟೊಮೆಟೊ ಕಟ್ ಮಲ್ತೊಂದುಲ್ಲೋಲು ತುಲೆ ಮೊಲಿತ್ತೆ ಲೆಮನ್ ಕಟ್ ಮಂತೊಂದುಲ್ಲೋಲು ತುಲೆ ಎಂಕುಲಿ ಮಂತ್ ಕಟ್ ಮಂತಿದ್ದೀಯ ಇತ್ತೆ ಎಂಕಲೆಗು ಲೆಮನ್ ಕಟ್ ಮನ್ಪರೆಂಡು ಬಕ್ಕ ಒಂದು ಕೊತ್ತಂಬರಿ ಸೊಪ್ಪು ಕಟ್ ಮನ್ಪರೆಂಡು ಇನ್ನೇನಿತ್ತೆ ನಮ್ಮ ಸಣ್ಣ ಸಣ್ಣ ಕಟ್ ಮಲ್ಪೋಡು ತುಲೆ ಎಲ್ಲ ಅರ್ಧ ಕಟ್ ಮಲ್ತ್ ಬುಡಿಯೆ ಮೋನಿತ ಕೆಚಪ್ ಪಾಡೊಂದುಲ್ಲೋಲು ఒక మ్యాగీ పౌడర్ పడుందులు మ్యాగీ మసాలా అవి టైం కందిన అయినా పడుందులు ఇంకా ఇంచ పొంచ పడలే ఇంచ కార బుర్చిన రెడ్ పడలే రెడ్ మూజి ఇంచ కార బుర్తుండా ఆయన టైంలో పడలే అవునా పాడక ఇంకా కలితే కార కదా ఇంచ మందుల ఒరి దిన రెడ్ దగ్గర పక్క పడవా రెడ్ మూజి ప్యాకెట్ ఏనా ఒక ఇతే పాడదా ఇది కార చట్నీ అంటినా ಕಾರದ ಚಟ್ನಿ ರೆಡಿ ಅಂತ ಮತ್ತೆ ಒಂದು ಪಾಡುಗ ಪಾಡದ ಉಪ್ಪು ಪಾಡ್ಗ ಏ ಸ್ಪೂನ್ ಒಂದು ಸ್ಪೂನ್ ಪಾಡಿಯೋ ಹಾಫ್ ಯಾ ಮಿಕ್ಸ್ ಮಾಡ್ಕೊಂಡು ಇಂಚ ಕಾರದ ನಿಕಲೆ ರೆಡ್ ಚಿಲ್ಲಿ ಸಾಸ್ ಅನ್ನ ಪಾಡುದಿ ಯಂಕುಲು ರೆಡ್ ಚಿಲ್ಲಿ ಸಾಸ್ ಇತ್ತಜಿ ಅಂತ ಪಾಡ್ದಜ ಟೊಮೆಟೊ ಸಾಸ್ ಗೆ ಮ್ಯಾಗಿ ಮಸಾಲಾ ಪಾಡ್ದೆ ರೆಡ್ ಚಿಲ್ಲಿ ಸಾಸ್ ಅಲ್ಲಿ ಬೊಕ ಒಂದು ಎಂಕಲೆ ರೆಡ್ ಚಿಲ್ಲಿ ಸಾಸ್ ಗೆ ಅಂಗಡಿದ ಇದು ಕಂಡಿದೆ ಓಕೆ ಒಂದು ರೆಡಿ ಆಂಡ್ ಫಸ್ಟ್ ಅಲ್ಲಿ ನೀರುಳ್ಳಿ ಪಾಡೊಂದುಲ್ಲೋಲು ಚೂರ್ ದಿ ಕಮಿತ್ತದ ಗಾರ್ನಿಶ್ ಮಲ್ಪುಗ ಹಾ ಓಕೆ ಬೊಕ ಟೊಮೆಟೊ ಪಾಡೊಂದುಲ್ಲೋಲು ಸೆಕೆಂಡ್ ಟೊಮೆಟೊ ಫುಲ್ ಪಾಡ್ಗ ಚೂರ್ ರೆಡ್ ಸ್ಲೈಸ್ ತಿಂಗ ಬಸ್ ಆನಿಯನ್ ಚೂರ್ ಹೆಚ್ಚನೆ ರೆಡ್ ಆಪಲ್ ಸ್ಲೈಸ್ ಇದು ಗಾರ್ನಿಶಿಂಗ್ ಪತ್ರ ಚೂರ್ ರೆಡ್ ಮಿಕ್ಸ್ ಮಾಡ್ಕೊಂಡುಲ್ಲೋಲು ಆಲ್ರೆಡಿ ಅಂಕಲ್ ಫ್ರೈ ಮಂದಿನ ಮ್ಯಾಗಿ ಬೌಲ್ಗೆ ಪಾಡ್ದ ವಿಡಿಯೋ ಬಂದ್ಪರೆ ಮಿಸ್ ಆಯ್ತು ಕೊತ್ತಂಬರಿ ಪಾಡೊಂದುಲ್ಲೋಲು ಬೊಕ ಮಿಕ್ಸ್ ಪಾಡ್ವ ನಮ್ಮ ಒಂಚೂರು ದೀಪ ಮಿಕ್ಸ್ ಮಾಡ್ಬೇತೆ ನಮ್ಮ ತುನಕಿತೆ ಸಾಸಸ್ ಜೋ ಅಂತ ಮಂದಿತ್ತೆ ಹೋದ ಒಂದು ನಮಿತೆ ಮಲ್ದಿತ್ತತೆ ಅವೇ ಪಾಡೋದಿಲ್ಲ ಎಡ್ಡೆಡ್ ಪಾಡ್ಗಾಗುತ್ತೆ ಸ್ಪ್ರೆಡ್ ಆವಡ್ ಪೂರ ಕೊಡಿ ಒಂಜ ಕೊಡಿ ಪರ ಬಲ್ಬೆ ಟೇಸ್ಟ್ ಬರ್ತಿಜಿ ನಿಗಲ ಒಂದೇನೋ ಒಂದು ರೆಸಿಪಿ ಟ್ರೈ ಮಾಡ್ತಿ ಶೋಕ್ ಹಾಕು ಆ ಮ್ಯಾಗಿ ಒಂಚೂರು ಲೈಕ್ ಪಾಡ್ ಮಿಕ್ಸ್ ಮಾಡ್ಕೆ ಅವೆ ಮಿಕ್ಸ್ ಮಾಡ್ತೊಂದುಲ್ಲೋ ಅವು ಟೊಮೆಟೊ ಕೆಚಪ್ ಮಾಡಿದಿನ ಸ್ಮೆಲ್ ಮತ್ತೆ ಶೋಕ್ ಬರೋದು ಅಂದೆ ಗಿಡ ಬಿಟ್ಟು ಬರೋದು ಲೈಕ್ ನಿನ್ನಡ ಪನ್ನಿ ಮೆಲ್ಲ ಮೂಸು ತೂಲೆ ಎತ್ತ ಮೆತ್ತದ್ದು ನಿಕ್ಕೆ ಗಾಲೆ ಆಕ್ಷನ್ ಮಾಡ್ತೀನಿ ಗೊತ್ತಾಂಡ ಇಜ್ಜಿ ಹಾ ಗೊತ್ತಾದ ಬೊಕ್ಕೆ ಮೂಸು ತಿಂದ ನೀನು ಕಿಚನ್ಗೆ ಮುಸ್ತು ಒಂಚ ಮೆತ್ತ ಪಾಡ ಮಾಡಿ ಮಸಾಲ ಶೋಕ್ ಹಾಕು ಖಾರ ಇಜ್ಜಿ ಹಾ ಗೊತ್ತಾದ ಬೊಕ್ಕೆ ಮೂಸು ತಿಂದ ನೀನು ಕಿಚನ್ಗೆ ಮುಸ್ತು ಒಂಚ ಮೆತ್ತ ಪಾಡ ಮಾಡಿ ಮಸಾಲ ಶೋಕ್ ಹಾಕು ಖಾರ ಬೊಕ್ಕೆ ಇಂಕು ಮಿತ್ತು ಕುಡಂಚು ಸಾಸ್ ಪಾಡುವ ಟೊಮೆಟೊ ಕ್ಯಾಚಪ್ ಲಿಂಬೆ ಪುಂಟುವ ಲಿಂಬು ಚೂರ್ ಲಾಸ್ಟ್ ಮ್ಯಾಗಿ ಮಸಾಲ ದಿಲ್ಲ ಮಿತ್ತದ್ದು ಪಾಡ್ಗ ಶೋಕ್ ಹಾಕು ಓಲೇಸ್ ಪಾಡೊಂದುಲ್ಲ ಮತ್ತೆ ಒಂದು ಲೇಸ್ ಪಾಡೋದಿಲ್ಲ ಬಿಕಾಸ್ ಇಂಕಲ್ ನನ್ನ ಫೇವ್ರೇಟ್ ಬಕ ಟೊಮೆಟೊದ ಸೊ ಬಕ ತುಂಡುಲ ಪಾಡುವಾಗ ಕುರ್ಕುರೆ ಸರಿ ತಗೋ. ಕುರ್ಕುರೆ ಬಜ್ಜಿ ಮೇನ್ ಅವು ಮೇನ್ ಇಜಿನಲ್ಲ ಯಾಲ ಪಾಡೊಂದುಲ್ಲ ಕುರ್ಕುರಿ ಮೇನ್ ಅವು ಪಾಡ್ದಿದ್ರೆ ಟೇಸ್ಟ್ ಬರ್ಪು ಜತ ಬಕ ಚೂರ್ ಲಾಸ್ಟ್ ಇಡಿಚ ಇದೆಲ್ಲ ಬೋ ಫೇವ್ರೇಟ್ ಉಂಡವು ಲಾಸ್ಟ್ ಇಡಿಚ ಪೊಡಿ ಪೊಡಿ ಮಾಡ್ತಿದ್ದಿಲ್ಲ ಬಕ ಅದನ್ನ ಗಾರ್ನಿಶ್ ಮಾಡ್ಬೇಕು ಗೈಡ್ ಹಾಕೊಂಡು ಒಂದು ಸ್ನಾಕ್ಸ್ ಟೈಮ್ ಮಸ್ತ್ ಎಡ್ಡೆ ಇತೆ ಬರ್ಸ ಟೈಮ್ ಮತ್ತೆ ಎಂಗಲಿ ತಿಂದೆ ಕಾರ ಕಾರ ಶೋಕ್ ಹಾಪು ಕೋಡೆ ನಮ್ಮ ಕುಕ್ಕು ತಿಂದಿತ ಮ್ಯಾಂಗೋ ಬರ್ತೀನಿ ನಮಗೆ ಕೈ ಕೊಟ್ಟೋಲು ತಿನ್ಪೈಂದು ಬಗ ತಾಕುದೀನಿ ಯಾಕಂದ್ರೆ ನಮ್ಮ ಒಂದು ಲೇಸ್ ಪಾಡೋದಿಲ್ಲ 10 rupees ಹಾಟ್ ಒಂದು ಖಾರ ಉಪ್ಪು ಕಲ್ಪೆ ಬಟ್ ಆ ಖಾರ ಉಪ್ಪು ಉಪ್ಪುಂಡು ಆ ಖಾರ ಉಪ್ಪು ಜುಪ್ಪುಂಡು ಮಾತ್ರ ಚಿಲ್ಲಿ ಆಯ್ತು ತೋಪದಿರಕ್ಕ ಪೊಡಿ ಪೊಡಿ ಮತ್ತೆ ಪಾಡಲ್ಲ ಇಡೀ ಉಂಡು ಹಾಕಿಸ್ಬೇಕು
ತಿಂದ್ರೆ ಒನ್ ಟೈಪ್ ಆಪು ಸರಿ ಕಟ್ ಮಾಡಿ ಒಂದು 5 ಜಾಸ್ತಿ ಐಕೆ ಒಂಜೆ ಪ್ಯಾಕೆಟ್ 15 ಬಿಕಾಸ್ ಚೂರು ಹಾಟ್ ಬೋಡತ್ತೆ ಖಾರ ಖಾರ ಐಕೆ ಎಂಕುಲೆ ಮೂಜಿ ಪ್ಯಾಕೆಟ್ 15 ನಿಕಲಿಗೆ ಬೋಡ 15 ರೋಗಿ ಎಂಕುಲೆ ಅವನ್ ಪೂರ ಪಾಡುಜಾ ದೀಪ ಅತ ತೂಕ ಬಿಕಾಸ್ ತುಂಬಾ ಜನ ಉಲ್ಲೇರೆ ಎಂಕಲೆಲ್ಲಾಡ ಅಂಚಾದ ಏನ ಮಾಡ್ಬೋದು ಗೊತ್ತಾಪುಜಿ ಪಾಂಡ ಜಾಸ್ತಿ ಆಪುಂಡತೆ ಐಕೆ ಈ ಜಿಮಲ್ಲ ಜೋ ಹೆವಿ ಪೊಡಿ ಡ್ಯಾಪ್ ಅಂದ್ರೆ ಎಂಕುಲೆ ಮತ್ತೆ 5 ರೂಪೀಸ್ ದಾಗ ನಿಮಗೆ 10 ರೂಪೀಸ್ ಮೂಜಿ ಕಡ್ಡ ರೆಡ್ ಪಾಡ್ಲೆ ಯಾವುದು ಅಂದವೆ ಔಟ್ ಉನೆ ನಮೈತೆ ಎಡ್ಡೆ ಮಿಕ್ಸ್ ಮಾಡ್ತಂದುಲ್ಲ ಕುರ್ಕುರಿ ಪಾಡ್ದಿನ ತುಲೆ ಇಂಚ ಎಡ್ಡೆ ಮಿಕ್ಸ್ ಮಾಡ್ಕೊಡು ನಮ್ಮನ್ನು ಗಾರ್ನಿಶ್ ಮಾಡ್ಕೊ ಎಂಚ ಮತ್ತೆ ಬಿಡ್ಲೆ ತುಲೆ ತುಕ ಕೈ ಎಂಚ ಅನ್ಪದಂಗ ಕೈ ಪುಗೆ ಇಂಚ ಮಲ್ಪಡು ಈಗ ನೀರುಳ್ಳಿ ಪಾಡ್ಲೆ ಬೊಕ ಟೊಮೆಟೊ ಪಾಡ್ಲೆ ಇದು ಚೂರು ಇಂಚ ಟೊಮೆಟೊ ಪಾಡ್ಲೆ ಬೊಕ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಗಾರ್ನಿಶ್ ಎಡ್ಡೆ ತೋಜುಂಡು ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ತುಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ನಿಕಲಿ ಎಂಚ ಪಡಂಚ ಗಾರ್ನಿಶ್ ಮಾಡ್ಕೊಲೆ ಎಂಕುಲ್ ಪೂರ ಚುಚ್ಚು ಬಸ್ತು ದೀತಾ ಬಿಕಾಸ್ ಅವು ಎಡ್ಡೆ ತೋಜುಂಡು ಪಾಡ್ಲೆ ಕೊತ್ತಂಬರಿ ಸೊಪ್ಪು ಪೂರ ಲಾಸ್ಟ್ ಪಾಡ್ತಾನಮ್ಮ ಲಿಂಬು ಪುಂಟು ಮಿತ್ತು ಒಂಚೂರು ಇಂಚಾತ ಲಿಂಬು ತಿರ್ತು ಬುರ ಬಲ್ಲಿ ಕಿತ್ತುಬುರೆ ಬಲ್ಲಿ ಆಯ್ತಾ ಬೀಜ ಉಣ್ಣತೆ ಅವಲ ಕಿತ್ತುಬುರೆ ಬಲ್ಲಿ ತುಲೆ ಏನ್ ಪಾಡಿ ಐತೆ ಲಿಂಬು ಮತ್ತೆ ಇದು ಮಸಾಲ ಪಾಡ್ಗ ಬನ್ನಿ ಅದು ಮ್ಯಾಗಿ ಮಸಾಲೆ ಕಡೆ ದೀತೋಲದೆ ಅವಿತ ಮಿತ್ತು ಪಾಡ್ಲೆ ಬಿಕಾಸ್ ಇದು ಜೋ ದಾದಲ ಇಂಗ್ರೀಡಿಯಂಟ್ ಇಟ್ಟು ಯೂಸ್ ಮಾಡತ್ತೆ ಅವು ಪೂರ ಗಾರ್ನಿಶಿಂಗ್ ಕತೆ ಯೂಸ್ ಮಾಡ್ತಂದಿಲ್ಲ ಈಗ ಚೂರು ಮ್ಯಾಗಿ ದಿವೆಲ್ಲ ಮಾತ್ರ ತಗೊಂಡು ಅವು ತಿನ್ಪಿನ ಎದಗ ತಿನ್ಪಿನ ಐಟೇ ಇತ್ತ ಆಯ್ಕೆ ಮಾಡ್ತು ಹೋಯ್ನಿ ಇದು ನನಗೆ ತೋಪವ ಈ ಕಡೆ ಎಲ್ಲ ಪೊಡಿ ಮಾಡ್ತೀನಿ ಸಿಗ್ತದೆ ಅವೆಲ್ಲ ಮಿತ್ತು ಪಾಡು ಒಂದಿತ್ತೋಲು ಲಿಂಬು ಪುಂಟಿ ಅದ ಕೆಚ್ಚಪ್ ಪಾಡು ಟೊಮೆಟೊ ಸಾಸ್ ಕೆಚ್ಚ ಪುಡಿ ಹಾಕೊಂಡು ಇಷ್ಟ ಕುರ್ಕುರೆ ಮೇನ್ ಇಂಗ್ರೀಡಿಯಂಟ್ ಬಕ ಕೊತ್ತಂಬರಿ ಸೊಪ್ಪು ಸೊಪ್ಪು ಪಾಡೊಂದುಲ್ಲೋಲು ಚೂರಿ ಟೊಮೆಟೊ ಸಾಸ್ ಪಾಡೊಂದುಲ್ಲು ಪಾಡಿಯ ಚೂರು ಸಾಸ್ ಒಂದು ಇಂಚ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಫುಲ್ ಟೇಸ್ಟಿ ಹಾಕೊಂಡು ಓಕೆ ಗಲ್ಲ ಗ್ಯಾಸ್ ಬತ್ತಿ ಕೂಡಲೇ ತೋಪವ ಏರಿಗೆ ತಿನ್ನಿಗಲಿ ಗೊತ್ತೊಂಡಾರಿಗೆ ಸರ್ಪ್ರೈಸ್ ಮಾಡ್ತು ಬಂದುಲ್ಲ ಎರೆಗೆ ಅಂಕುಲು ಒಂದು ನಿಗುಲ್ ಮಲ್ಪುಲಿ ಓಕೆನೆ ಶೋ ಲಿಂಬು ಪುಂಟು ಒಂದುಲ್ಲೋಲು ಒಂದು ನಿಕುಲಿಲ್ಲ ಟ್ರೈ ಮಾಡ್ಪುಲೆ ಮಸ್ತ್ ಶೋಕ ಅಂದು ತಿನ್ನಾಗ ನಿಕಲೆ ತಿಕ್ಕು ಎಂಕಲ ಗೆಸ್ಟ್ ಏನ ಒಂದು ಮಲ್ಪೇರು ರಿಯಾಕ್ಷನ್ ಕೊರ್ಪೇರು ತೂಕ ಬೊಕ್ಕ ತಿಕ್ಕುವ ನಮ್ಮ ಆ ಬತ್ತಿ ಕೂಡಲೇ ಇದು ನಮ್ಮ ಕ್ಲೀನ್ ಮಲ್ಪಾರೆ ಪುರೋಣ ಬಾಜಂದೆ ಕಂಡಿತೆ ಉಂದೆ ಡಸ್ಟ್ಬಿನ್ ಪಾಡೋಡದೆ ಉಂದೆಂಕಲ ರೆಡಿ ಆಂಡ್ ನಾನು ಅರ್ನ ರಿಯಾಕ್ಷನ್ ಏನು ಚೊಪ್ಪುಂಟು ತೂಕ ಮೊಗುಲು ಬತ್ತೇರು ಮೊಗುಲು ಬತ್ತೇರು ಉಂತುದಿ ಮೊಗುಲಿತ್ತೆ ಬತ್ತೇರು ಇತ್ತೆ ಎಂಕುಲು ಮೇರೆ ಸರ್ಪ್ರೈಸ್ ಕೊರಿದಿತ್ತೆ ಕಡೆ ಇದು ತೂಕ ಎಂಚ ರಿಯಾಕ್ಷನ್ ಏನು ಚೊಪ್ಪುಂಡು ಇಂದು ಬಲೆಕ್ಕ ಬತ್ತೇರು ಮೇರ್ನ ತಿನ್ಪಿನ ರಿಯಾಕ್ಷನ್ ಏನು ಚೊಪ್ಪುಂಡು ತೂಕ ಚಾಟ್ ಏನೋ ಒಂದು ಮ್ಯಾಗಿ ಚಾಟ್ ಅಕ್ಕ ತಿನ್ಲೆ ಏನು ಚೊಪ್ಪುಂಡು ತುಲೆಗೆ ಸ್ಪೂನ್ ದೀತೆ ತೀರ್ ಸೌಂಡ್ ಇಡೆ ತಿನ್ಪಾರ ಮ್ಯಾಗಿ ಚಾಟ್ ಒಂದು ತೂಲೆ ನಮ್ಮ ವಿಡಿಯೋ ಪಾಡ್ದತ್ತೆ ಹಾಂ ಫುಲ್ ಶೋಕಾತಂಡೆ ಹಾಂ ಬಾಯ್ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್ ಇತ್ತೆ ನಮ್ಮ ಪಾಲ್ ಕಟ್ಟೊಂದುಲ್ಲ ನಗಲೆ ಕೈಟೆ ಕೊರ್ಲೆ ಪ್ರಸಿದ್ಧಲ್ಲ ತಟ್ಟೆ ಬರ್ತಿ ಕೈಟೆ ಕೊರ್ಲೆ ನಮ್ಮ ಪಾಲ್ ಕಟ್ಟೊಂದುಲ್ಲ ಒಂದೇನ ಸ್ಪೆಷಲ್ ಮ್ಯಾಗಿ ಚಾಟ್ ನೆಟ್ಟಿನ ಕುರ್ಕುರೆ ತೋಜೊಂದುಂಡು ಲೇಸ್ ತೋಜೊಂದುಂಡು ಮ್ಯಾಗಿ ತೋಜೊಂದುಂಡು ಟೊಮೆಟೊ ತೋಜೊಂದುಂಡು ನೀರುಳ್ಳಿ ತೋಜೊಂದುಂಡು ಬೊಕ್ಕ ಕೊತ್ತಂಬರಿ ಸಾಸ್ ಟೊಮೆಟೊ ಸಾಸ್ ಟೊಮೆಟೊ ಕೆಚಪ್ ಒಂಜಿನದ್ದು ಮೂಜಿನ ಆಚೆ ನಾನು ರಡ್ಡು ಬೋಡ್ರಿ ಶಾ ಕಲ್ಲೆ ಅಲ್ಪ ಅಲ್ಲಿ ಪ್ಲೇಟ್ ಇಚ್ಚು ಪ್ಲೇಟ್ ಬತ್ತಲ್ಲ ಅಲ್ಲಿ ಎಂಕಲಿಗೂ ಬಂದಾಗ ಮ್ಯಾಗಿ ಚಾಟ್ ಮಾಡ್ತಿದ್ದೆ ಬಗ್ಗೆ ರಸಮಲ ಮಲ್ದಾರ ರಸನಾಲ ಮಲ್ದೆ ಇರ್ ಕಟ್ಟಿ ಪಾತಿರ್ಲಿಕ್ಕೆ ಏನು ವಾಯ್ಸ್ ಇಜ್ಜಿ ಮಾಡಿ ಇರೆ ವಾಯ್ಸ್ ಪೂಜಿ ಅಪ್ಪಲ್ಲ ಅಂದು ಒಟ್ಟು ಪಾಲ್ ಕೊಡ್ತೀನಿ ಕೂಡ ಮೂಜತ್ತೆ ನಮ್ಮ ಎಷ್ಟು ಜನ ಒಟ್ಟು ಮೆಂಬರ್ಸ್ ಎಷ್ಟು ಮೆಂಬರ್ಸ್ 9 6 7 8 9 ಚಾಕ್ಲೇಟ್ ಎಂಕಲೆಗೆ ಪೂಜ್ ಹುಂಪಟ್ ಎಂಕಲೆ ಚುರೆಚ್ಚ ಎಂಕುಲ್ ಮಲ್ದಿನಗಲ ಹೆಚ್ಚ ಆಂಡ ಇತ್ತೆ ಪಾಲ್ ಕಟ್ಟದಾಂಡು ಜಾತಿನ ಪಲ್ಲವೆ ಮಾಮಿ ಪಂಡೇರು ಮೊಲ್ಲಮ್ಮ ಬಾರಿ ಶೋಕ್ ಆತನ್ಗೆ ಅರೆ ಕೊರೋಡನ ಪಿಂತುಲೆ ಎಂಚ ಆತಂಡಿ ಶೋಕ್ ಆತಂಡೆ ಜ್ಯೂಸ್ ಇಜ್ಜಿ ಮಲೆ ಜೀರ್ ಪಾಡ್ಲಿ ಎಡಿಟಿಂಗ್ ಮಾಡ್ತಾರೆ
ಶೋಕ್ ಆಗ್ತುಂಡ್ಯಾ ತುಂಬ. ನಮ್ಮ ರಸ್ನ ಜ್ಯೂಸ್ಲ ಮಾಡಿದ ತುಂಬ ಶೋಕ್ ಆಗ್ತುಂಡು. ಬಾಯ್ ಬಾಯ್. ನಮ್ಮನೆ ಜೋರ್ ಬಸ್ಸೆಲ್ಲ ಬರೋದು ಮುಗಲ್ಲ ಆಗ್ತದೆ ಕರೆಂಟ್ ಇಚ್ಚಿ ನೆಟ್ ಕ್ಲಿಯರ್ ತೋಜಿರೋದು ತೋಜನ್ ಸೊ ಚಾಟ್ ಎಂಕಲ್ ಬಂದಾಗ ಚಾಟ್ ಮಾಡ್ತಿದ್ದೀರಿ ಸರ್ಪ್ರೈಸ್ ಚಾಟ್ ಗೊತ್ತಿಜ್ಜಿ ಮಲ್ಪೇರು ಬಂದು. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಪೇಟೆ ಹೋಗಿ ಕಾಣ್ತೀನಿ. ಪೇಂಟೆ ಬಂದು ಪತ್ತಾಗ್ತೀನಿ. ಓಹೋ ಅಂಚ ಬಾಯ್. ನಮ್ಮ ನಾಸಿ ಮಾತಾಡ್ಬೇಕು ಒಂದು ರೆಸಿಪಿ ಟ್ರೈ ಮಾಡ್ಬಿ ಶೋಕ್ ಹಾಕೊಂಡು. ಬಾಯ್ ಬಾಯ್. ನನ್ನ ತಿನ್ನೋಡು ಬೊಕ್ಕ ಬಂದ್ಪೇದ ಅದಂತ ಪಕ್ಕ ಬಂದ ಒಂದು ಬ್ಲಾಗ್ ಎಂಡ್ ಆಫ್ ಮಲ್ಲೆ ಟೇಸ್ಟ್ ಬಲ್ಲೆ ಕೂತೆ ಶೋಕ ಆಗ್ತದೆ ಚೂರು ತಿಂತೆ ಹಾಡ್ತಾರೆ ಅಂತ ಮಾಡ್ಕೊಂಡು ಸ್ಟೆಪ್ ಬೈ ಬಂದ ಬಾಯ್ ಬಾಯ್. ಕರೆಂಟ್ ಹೋಗ್ತದೆ. ಒಂದು ರೆಸಿಪಿ ಟ್ರೈ ಮಾಡ್ಬಿ. ಬಾಯ್ ಬಾಯ್.